ಒಂದು ಏರು ಊರ್ದಾಗ್ಲ ಪನ್ಪಂಡ ಆ ಪೊಣ್ಣು ಬಾಲೆನೆ ಕುಡ್ಲಾಡು CDPO ನಗಲು ಪೂರ ತನಿಖೆ ಮಲ್ಪನಾಗ ಪುದರ ಕೊಡ್ದು ರೈಟಿಂಗ್ ಇಡು ಕೊರ್ಪೋಡು ಬ್ಲ್ಯಾಕ್ ಮೇಲ್ ಮಲ್ಪೇರು ಈ ಎಂಕಲ್ ನೊಟ್ಟಿಗೆ ಬರ್ತದ ಜೆಪ್ಪೊಡು ಈಜಿಂದಾಂಡ ಈ ಫೋಟೋನು ಪಾಡ್ದು ವೈರಲ್ ಮಲ್ಪೋ ಅಂದ್ ಪೊಣ್ಣು ಪೋಡ್ತುಡ್ದು ಎಲಿಪಾಸನ ತಿನ್ಪುಂಡು ಆ ಬಾಲೆ ಮೂಜಿ 4 ದಿನ 14 ಪೊಣ್ಣು ಜೋಕ್ಲೆಗ್ ಅವಳ ಪ್ರೈಮರಿ ಸ್ಕೂಲ್ದ ಆಜಿನೇ 7ನೇ ಕ್ಲಾಸ್ದ 16 ವರ್ಷದ ಜೋಕ್ಲೆಗ್ ಐಟ್ ಮೂಜಿ ಬ್ಯಾರ್ಜಿ ಪೊಣ್ಣುಲು ಪಾಪ ಪೋಡಿಗೆದ ಸಂತಾನ ನಿಜ್ಜಿ ಕೇಸಾಪುಜಿ ಕರಿನ ರಡ್ಡು ಕೇಸಾಯನಿಟ್ಲ ದಾಲಾದ ಜೈಟ್ ಲಾಸ್ಟ್ಗೆ ಆಗಲ ಬೇಲಾಂಡ್ ಪೋಕ್ಸೋ ಕೇಸಲೆಡ್ ಬೇಲಾಪುಜಿಗೆ ಒಂಜೊಂಜು ವರ್ಷ 2 ವರ್ಷ ಪೋಪುಂಡಿಗೆ ಮೂಲು ಬೇಲ ಅಂದ್ರೆ ವಾ ರೀತಿದ ಚಾರ್ಜ್ ಶೀಟ್ ಮಲ್ಪರಪ್ಪ ಮಗುಲು ರಾಷ್ಟ್ರೀಯ ಹಿಂದೂ ಜಾಗರಣೆ ವೇದಿಕೆ ಪ್ರಜಾಪ್ರಭುತ್ವ ವೇದಿಕೆಗೆ ಕಂಪ್ಲೇಂಟ್ ಮಲ್ತಾರಾಗಲ್ಲ ಜೋಕುಲ್ನ ಇಲ್ಲದಾಗಲ್ಲ ಮೂಲು ಕೇಸ್ ಕರೆಕ್ಟ್ ಮಲ್ತೊಂದಿಜ್ಜೇರನ್ ಮಂಡದ ತಕ್ಷಣ ಅಧಿಕಾರಿನಾಗಲಿಗೆ ಎಂಕಲ್ ಸೂಚನೆ ಕೊರಿಯ ಹೆಚ್ಚು ಕಮ್ಮಿ ಮಲ್ತಾರ ಜಾಗ್ರತೆ ಅಂತ ಬಂದದ್ದು ಈ ರಾಜ್ಯಕ್ಕೆ ವ್ಯಕ್ತಿನಾಗ್ಲು ಸೈತದಿರ ಪೋದು ಆಗಲ್ನ ಕಾರ್ ನಕ್ಕು ಇರತ್ತ ಪಾಪಿಸ್ಟೇರ್ನಾಗಲ್ ಮೊಗಳಿಗೆ ಮತದಾನ ಮತದಾನ ಮಲ್ಪೋರ ಮತದಾನ ನಿಗಲ್ ಉಂದಿ ಅಂಕಲ್ನ ಹೋರಾಟ ಎಂಚ ನಿರ್ಭಯನ ಕೇಸು ಬತ್ತಂಡ ಅಂಚನೆ ಸೌಜನ್ಯನ ಪುದರಡ್ಲ ಒಂಜಿ ಕಾನೂನು ಬರಡು ಒಂದೇನು ಹವೇಳನೆ ಮೇಲೆ ಪಡಿಸಿ ಒಂಜಿ ಪೊಣ್ಣು ಸೈತಿ ಬೆಟ್ಟಗಂದು ಬಂಡದು ಒಂಜಿ ಪೊಣ್ಣುಂದಂಡ ಪೊಣ್ಣತ್ತವು ಅತ್ತ ನಿಗಲ್ನೆ ಇಲ್ಲದ ಪೊಣ್ಣುಂದಂಡವು ಪುಣ್ಣ ಉದಾಹರಣೆಗೆ ಪನ್ಪೇನ ಈತ ಹೋರಾಟ ನಮ್ಮ ಮಲ್ತೊಂದಿಲ್ಲ ಬೇನೆ ಅವು ಬಂದಿಲ್ಲ ಎಂಕ್ಲಿಗೆ ಈತ ಹೋರಾಟ ಮಲ್ತೊಂದಿಲ್ಲ ಮೂಜಿ ತಿಂಗಳು ದಿಂಚಿ ಅವೇ ವಿದ್ಯಾಸಂಸ್ಥೆ ಹಿಡ್ದು ಅಗಲ್ನೇ ವಿದ್ಯಾಸಂಸ್ಥೆ ಹಿಡ್ದು SDM ವಿದ್ಯಾಸಂಸ್ಥೆ ಹಿಡ್ದೆ ಕರಿನ ಮೂಜಿ ತಿಂಗಳು ದಿಂಚಿ ಪೋಸ್ಕೋ ಕೇಸುಲು ಅವನು ಒಂಜಿ ಉಜಿರೆದ ಹೈಸ್ಕೂಲ್ಡು 14 ವರ್ಷದ ಒಂಜಿ ಬಂಟ ಸಮುದಾಯದ ಒಂಜಿ ಪೊಣ್ಣನು ಬಂಜಿ ಮಲ್ತದು ಆಯ್ತಾ ಗರ್ಭಲ ದೆಪ್ಪದ ಅಣ್ಣನ ಮನ್ಪೇರು ಮಲ್ತನೆ ಏರ್ ಅತ್ಯಾಚಾರ ಅಲ್ತ ಕಾಲೇಜಿದ ಫಿಸಿಕಲ್ ಡೈರೆಕ್ಟರ್ ಒಂದು ಏರು ಊರ್ದಾಗ್ಲ ಪನ್ಪಂಡ ಆ ಪೊಣ್ಣು ಬಾಲೆನೆ ಕುಡ್ಲಾಡು CDPO ನಗಲು ಪೂರ ತನಿಖೆ ಮಲ್ಪನಾಗ ಪುದರ ಕೊಡ್ದು ರೈಟಿಂಗ್ ಇಡು ಕೊರ್ಪೋಡು ಪೋಕ್ಸೋ ಕೇಸ್ ದಾಖಲಾತನು ಅವು ಬೊಕ್ಕ ಎಂಚಿನಾತನೇ ಗೊತ್ತುಜ್ಜಿ ಏರ್ನ ಕೇನ್ನಾಗಲೇಜ್ಜೇನು ಐಡ್ದ ಬೊಕ್ಕ ಧರ್ಮಸ್ಥಳ ಹೈಸ್ಕೂಲ್ಡು SDM ಹೈಸ್ಕೂಲ್ಡು ಧರ್ಮಸ್ಥಳಡು 14 ವರ್ಷದ ಒಂಜಿ ಪೊಣ್ಣು ಅಲ್ಲ ಕ್ಲಾಸ್ಮೇಟ್ ನೊಟ್ಟಿಗೂ ಪಾತೆರೊಂದುಪ್ಪನಾಗ ಒಂಜಿ ಫೋಟೋ ದೆತ್ತದು ಅವೇ ಶಾಲೆದ PT ಮಾಸ್ಟರ್ಲ ಒಂಜಿ ಡ್ರಾಯಿಂಗ್ ಮಾಸ್ಟರ್ಲ ಬ್ಲ್ಯಾಕ್ ಮೇಲ್ ಮಲ್ಪೇರು ಈ ಎಂಕಲ್ ನೊಟ್ಟಿಗೆ ಬರ್ತದ ಜೆಪ್ಪೊಡು ಈಜಿಂದಾಂಡ ಈ ಫೋಟೋನು ಪಾಡ್ದು ವೈರಲ್ ಮಲ್ಪೋ ಅಂದ್ ಪೊಣ್ಣು ಪೋಡ್ತುಡ್ದು ಎಲಿಪಾಸನ ತಿನ್ಪುಂಡು ಆ ಬಾಲೆ ಮೂಜಿ 4 ದಿನಟ್ಟು ಮುಳ್ತುಡ್ದು ಆಲ್ತಿಡ್ದು ಧರ್ಮಸ್ಥಳದ್ದು ಉಜಿರೆ ಕನ್ಪೇರು ಉಜಿರೆ ಹಿಡ್ದು ಕುಡ್ಲಾಡ್ದು ಬ್ಯಾಂಗ್ಳೂರ್ ಪೋಪುಂಡು ಬ್ಯಾಂಗ್ಳೂರ್ ಪೋದು ಬಾಲೆ ಸೈಪುಂಡು ಕುಮಾರಿ ಸೌಜನ್ಯನ ಅತ್ಯಾಚಾರ ಪ್ರಕರಣ ಎಂಚ ಕೊಲೆ ಸಾಕ್ಷಿಲೇನು ನಾಶ ಮಲ್ತದಾರ ಅವೇ ರೀತಿ ಬಾಲೆನ ನಾಶ ಮಲ್ತಿರು 14 ವರ್ಷದ ಬಾಲೆ ಏರ್ಲ ಕೇನಂದಿ ಲೆಕ್ಕನೆ ಸೈತದ ಮಣ್ಣಾದು ಪೋಂಡು ಒಂದು ಮೂಜಿನ ತಿಂಗಳು ಮುರಾಣಿ ಉಜಿರೆದ SDM ಶಾಲೆದ ಒಂಜಿ ಶಿಕ್ಷಕಿ ವಿತೇಶ್ ಜೈನ್ ಅಂದ್ ಪಂಡದ ಹೇತ್ 14 ಪೊಣ್ಣು ಜೋಕ್ಲೆಗ್ ಅವಳ ಪ್ರೈಮರಿ ಸ್ಕೂಲ್ದ ಆಜಿನೇ 7ನೇ ಕ್ಲಾಸ್ದ 16 ವರ್ಷದ ಜೋಕ್ಲೆಗ್ ಐಟ್ ಮೂಜಿ ಬ್ಯಾರ್ಜಿ ಪೊಣ್ಣುಲು ಪಾಪ 14 ಇಂದು ಪೊಣ್ಣುಲ್ ನಗಲ್ ಫೋನ್ ಮಲ್ತದು ಫೋನ್ಡು ಆ ಜೋಕ್ಲೆಗ್ ಬ್ಲೂ ಫಿಲ್ಮ್ ತೊಜ್ಪಾವು ನಂಚಿತ್ ನಾವು ಶಾಲೆಗೆ ಬತ್ತಡು ನಂಡ ಆ ಜೋಕುಲ್ನ ಮೈ ಮುಟ್ಟು ನಂಚಿತ್ತು ನಾವು ఆయన ಲ್ಯಾಪ್ಟಾಪ್ಡು ಬ್ಲೂ ಫಿಲ್ಮ್ ಪಾಡದು ಆ ಜೋಕ್ಲೆಗ್ ತೊಜ್ಪಾವು ನಂಚಿತ್ ನಾವು ಅಗಲ್ನ ಅಂಗಾಂಗೋಳನ್ನು ಮುಟ್ಟು ನಂಚಿತ್ತು ನಾವು 14 ಪೊಣ್ಣು ಜೋಕ್ಲೆಗ್ ಅನ್ಯಾಯ ಮಲ್ತದೆ ಈತ್ ಘಟನೆಲು ನಡುತ್ತೊಂದು ಉಪ್ಪುನಗ ಕೂಡ ಮೊಗಲ್ನ ವಿದ್ಯಾಸಂಸ್ಥೆ ಪೂರ ಇಂಚಿತ್ರನೇ ಆಪುನಿ ಪಂಡದಂಡ ಮೊಗಲು ಎಂಚಿನ ಮಲ್ತೊಂದುಲ್ಲೇರು ಪೋಡಿಗೆದ ಸಂತಾನ ನಿಜ್ಜಿ ಕೇಸಾಪುಜಿ ಕರಿನ ರಡ್ಡು ಕೇಸಾಯನಿಟ್ಲ ದಾಲಾದ ಜೈಟ್
ಇತ್ತೆ ಅನ್ಮನ್ಮಣಿ ಆ ಸೆಟ್ರ್ನಾಗಲ್ಲ ಒಂಜಿ ಬಂಟ ಸಮುದಾಯದ ಪುಂಡನ ಬಂಜಿ ಮಲ್ತದ ಅಲ್ಲ ಗರ್ಭ ಆಪರೇಷನ್ ಗರ್ಭದೆತ್ತೇರಿ ಅಂಡ ಟೆನ್ಷನ್ ಆತಂಡ್ರಿ ರಮೇಶ್ ಪನ್ಪುಣ ಮಿತ್ತ ಕಂಪ್ಲೇಂಟ್ ಕೊಡ್ತಾನ ಬಾಲೆ ಆನಿ ಎರೆಸ್ಟೇ ಮಲ್ತಿಜ್ಜೇರು ಎರೆಸ್ಟ್ ಮಲ್ಪಂದೇನೆ ಬೇಲಾಂಡ ಯಾಕೆ ಬೊಕ್ಕರಿ ಕೇಶವ ಪನ್ಪುಣ ಕೊಂದು ಉಲಾಯ್ ಪಾಡಿಯರು ಲಾಸ್ಟ್ಗೆ ಆಗಲ ಬೇಲಾಂಡ್ ಪೋಕ್ಸೋ ಕೇಸಲೆಟ್ ಬೇಲಾಪುಜಿಗೆ ಒಂಜೊಂಜು ವರ್ಷ 2 ವರ್ಷ ಪೋಪುಂಡಿಗೆ ಮೂಲು ಬೇಲ ಅಂದ್ರೆ ವಾ ರೀತಿದ ಚಾರ್ಜ್ ಶೀಟ್ ಮಲ್ಪರಪ್ಪ ಮಗುಲು ಒಂದು ನೆತ್ತ ಪಿರೌಡ್ ಏರುಪ್ಪುನಿ ಈತ ಈ 14 ಜೋಕ್ಲೆನ ಮಿತ್ ಕೇಸಾನಾಗಲ್ಲ ಏಪ ಈ ಆರೋಪಿನ ಕೊಂದು ಜೈನನ್ ಕೊಂದು ಉಲಾಯ್ ಪಾಡಿಯರ ಸ್ಟೇಷನ್ಗೆ ಪಾಡಿಯರ ಇಡೀ ಧರ್ಮಸ್ಥಳದ ಪಟ ಮೌಲುಂಡು 2 ಗಾಡಿ ಇಡ್ಬೋತೀರಿ ರಾಷ್ಟ್ರೀಯ ಹಿಂದೂ ಜಾಗರಣೆ ವೇದಿಕೆ ಪ್ರಜಾಪ್ರಭುತ್ವ ವೇದಿಕೆಗೆ ಕಂಪ್ಲೇಂಟ್ ಮಲ್ತಾರಾಗಲ್ಲ ಜೋಕುಲ್ನ ಇಲ್ಲದಾಗಲ್ಲ ಮೂಲ ಕೇಸು ಕರೆಕ್ಟ್ ಮಲ್ತೊಂದಿದ್ದೇರನ್ ಬಂಡದ ತಕ್ಷಣ ಅಧಿಕಾರಿನಾಗಲಿಗೆ ಎಂಕಲ್ ಸೂಚನೆ ಕೊರಿಯ ಹೆಚ್ಚು ಕಮ್ಮಿ ಮಲ್ತಾರ ಜಾಗ್ರತೆ ಅನ್ ಬಂಡದು ತಕ್ಷಣ FIR ಆಂಡ್ ಪೋಕ್ಸೋ ಕೇಸ್ ದಾಖಲಾಂಡ್ ತನಿಖೆ ಆರಂಭ ಆತಂಡ್ ಅವತ್ತಂದೆ ಮೊನ್ನೆ ಶಾಲೆಗೆ ಪೋತೇರು ಶಾಲೆಗೆ ಪೋನಾಗ ಆಯನ ಲ್ಯಾಪ್ಟಾಪ್ ಅವು ಒಂದು ಪೂರ ತಿಕ್ಕದಂಡು ಅವನ್ ಸೀಸ್ ಮಲ್ದೇರು ಅವನ್ ನನ್ನ ವಾ ರೀತಿ ತನಿಖೆ ಮಲ್ಪೇರು ನನ್ನ ತೋಡತ್ತೆ ಎಂಕಲ್ ಐಟು ಪುರ ಪಂಜೋಕಲ್ನ ಫೋಟೋ ಸೂಪರ್ ಯಾರು ಐಟು ಬೊಡ್ಚನ್ನ ಬ್ಲೂ ಫಿಲ್ಮ್ ಇತ್ತ ಪುರ ಒಂದೇನು ಪೂರ ಸರಿಯಾದ ಅಧಿಕಾರಿನಗಳು ಕೂಡ ತನಿಖೆ ಮಲ್ಪೋಡು ಈತ್ ಪದ್ರಾಡು ವರ್ಷೊಡ್ದು ಈ ಪೊಣ್ಣುಲಿನ ರಕ್ಷಣೆಗೋಸ್ಕರ ಹೋರಾಟ ಮಲ್ತೊಂದಪ್ಪು ನಂಚಿತ್ತ ಪೊರ್ತುಡು ಇಂಚಿತ್ತ ನೀಚ ಕೃತ್ಯಲು ಅವೇ ಸಂಸ್ಥೆಡಾಪುಡೊಂದು ಪಂಡನಂದ ಈ ರಾಜ್ಯಕ್ಕೆ ವ್ಯಕ್ತಿನಗಳು ಸೈತದಿರ ಪೋದು ಆಗಲ್ನ ಕಾರ್ ನಕ್ಕು ಇರತ್ತ ಪಾಪಿಸ್ಟೇರ್ನಗಲು ಮೊಗಳಿಗೆ ಮತದಾನ ಮಲ್ಪೋರ ನಿಗಲು ಮತದಾನ ನಿಗಲು ನಮ್ಮದ ಇಲ್ಲದ ಪೊಣ್ಣುಲೇನು ಅತ್ಯಾಚಾರ ಮಲ್ಪರ ಪ್ರೇರೇಪಣೆ ಕೊರ್ಪರ ನಾನು ಅಂಚಂಡ ಒಂದೇನಕ್ಕೆ ಏನು ಅಂಚಿತ್ತು ನಾವು ನೆಕ್ ಜಾಗೃತಿ ಇರಲಿ 14 ಪೊಣ್ಣುಲು 16 ವರ್ಷದ ಕಣ್ಣ ಎದುರು ನಲಿಪು ನಂಚಿತ್ತಿನ ಜೋಕ್ಲೇನು ಸಮೇತ ಬುಡುಪುಚೇರಿ ಏತು ಸೋಕುಡು ಪೊಲೀಸ್ ಎದುರು ಸ್ಟೇಟ್ಮೆಂಟ್ ಕೊರ್ಪೆ ಅಂದು ತಪ್ಪಾತಂಡಿ ಅನ್ನ ಏನಿಂಚಿದ್ನ ಬುಡ್ಚನ್ನ ಕೆಲಸ ಮಲ್ತದೆ ಅಂತ ಬಂಡದು ಮೊಗಲ್ನ ವಿದ್ಯಾಸಂಸ್ಥೆ ಮೊಗಲ್ಡ ಇಪ್ಪನಂಚಿತ್ನ ಪೂರ ಉಂದೆನ ಒಯ್ಯಟ ಅಂಚಂಡ ಉಂದಕ್ಕೆ ಎಂಡ ಹೊಡ್ಚಂಚಂಡ ಎಂಡ ಹೊಡಂದಂಡ ದಾನೆ ಮಲ್ಪಡು ನೋಟೋಗು ಮತದಾನ ಮಲ್ಪಲಿ ಕಡೇತ ಬಟನ್ ನೋಟೋಗು ಮತದಾನ ಮಲ್ಪಲಿ ಮಾತೆರೆಗ್ಲ ನ್ಯಾಯ ತಿಕ್ಕವನಂಚಿತ್ತ ಜವಾಬ್ದಾರಿ ಎಂಕಲ್ ನಾವು ರಾಷ್ಟ್ರೀಯ ಹಿಂದೂ ಜಾಗರಣೆ ವೇದಿಕೆ ಪ್ರಜಾಪ್ರಭುತ್ವ ವೇದಿಕೆ ಸೌಜನ್ಯಪರ ಹೋರಾಟಗಾರರನ್ನ ಒಂಜಿ ಒಕ್ಕೊರಳ ಬೇಡಿಗೆ ನೋಟೋಗು ಓಟು ಮಲ್ಪಲಿ ಒಂದೇ ಎಂಕಲ್ನ ಶಕ್ತಿ ಎಂಕ್ಲೆಗೆ ನನಾತ ಶಕ್ತಿನ ಕೊರ್ಲಿ ಅವಳ ಅಪ್ಪೆನಗಳ್ನ ಕಣನೀರು ದೀತು ಪನ್ಪ ಎಂಕಲ್ ಆಂಜೋನಗಲ್ ಮಲ್ತನಂಚಿತ್ನ ತಪ್ಪುಗು ಅಪ್ಪೆನಗಲ ನಿಗಲು ಓಟುನು ನೋಟಗು ಕೊರ್ದು ಮತದಾನ ಮಲ್ಪಲೆ ಇಡೀ ಪೊಣ್ಣ ಕುಟುಂಬದ ಮಿತ್ ಅತ್ಯಾಚಾರ ಪನ್ಪುಣಂಚಿತ್ನ ಒಂಜಿ ಕೇಸ ಅವರ ಬಲ್ಲಿ ಅಂಚಿತ್ತನ ಒಂಜಿ ಕಾನೂನು ಕನ್ಪವನು ಸೌಜನ್ಯನ ಮುಖಾಂತರ ಸೌಜನ್ಯನ ಪುದರ್ಡ ಕಾನೂನು ಕನ್ಪವನು ಅಂಚಿತ್ತನ ಪ್ರಾರ್ಥನೆಂಕಲು ಈ ದೇಶದ ನ್ಯಾಯಾಂಗಡ ಎಂಕಲು ಮಲ್ತೊಂದುಲ್ಲ ಉಂದಿ ಎಂಕಲ್ನ ಹೋರಾಟ ಎಂಚ ನಿರ್ಭಯನ ಕೇಸು ಬತ್ತಂಡ ಅಂಚನೆ ಸೌಜನ್ಯನ ಪುದರ್ಲ ಒಂಜಿ ಕಾನೂನು ಬರಡು ವಾ ಅತ್ಯಾಚಾರಿಗೆ ಕೂಡ ಒಂಜಿ ಪೊಣ್ಣನ್ನು ತೂಣುಂದಂಡ ಅತ್ಯಾಚಾರ ಪನ್ಪಂಚಿತ್ನ ಶಬ್ದ ಮನಸ್ಸಿಗೆ ಬರಿಯರ ಬಲ್ಲಿ ಅಂಚಿತ್ನ ದೂರ್ತ ಬುದ್ಧಿಯಾಯನ ಮನಸ್ಸಿಗೆ ಬರಿಯರ ಬಲ್ಲಿ ಇಂಚಿತ್ತಿನ ಶಿಕ್ಷೆ ಆ ಪಾಪಿಲೆಗ ಅವಡು ಹುಂದಿ ಎಂಕಲ್ನ ಉದ್ದೇಶ ಒಪ್ಪುನು ಐಕ ಅಪ್ಪೆನಗಲಿ ಇಲ್ಲಿ ಇಲ್ಲದ ಅಪ್ಪೆನಗಲ್ನ ಓಟುನು ನೋಟಗು ಕೊರ್ಲೆ ಎಂಕ್ಲೆಗೆ ಶಕ್ತಿನ ದಿಂಜಾಲೆ ಎಂಕಲ್ ನಿಗಲ್ನ ಪರವಾದ ಉಂತೋಬನ್ ಪ್ರಂಚಿತ್ನ ಪಾತೆರ ನೀ ಪೊರ್ತುಡು ಪಾತೆರೊಂದುಲ್ಲೆ